ಬಾರಾಟ ಸಮೇತ ಬೈದಾರೆ ಬಾರಾಟತ್ತಲ್ಲಿ ಆ ಬಾರಾಟಡೆ ಎಂಚಿನಪುರ ಬೋರ್ಡ್ ಪನ್ಪಿನಿಕ್ಲೆ ಗೊತ್ತುಂಡು ಯಾಪವೇನು ಎಂಕುಲು ಪಿಲಿರೆ ಇಂದೆಟ್ಟು ಪಿಲಿತ ಪಂತೋಡು ಪನಿಯಾರ ಸುರು ಮಲ್ತ ಹಿಡ್ದಕ್ಕ ಹೆಚ್ಚೆಚ್ಚವೇನು ಪಾಡರ ಸುರು ಮಲ್ತೆ ದೇಪ ನೆಕಲ ಉದ್ದೇಶ ಅಲ್ಲತೆ ದುಂಬು ಕರಿದು ಪೋತಿನ ಸಂಪ್ರದಾಯವನ್ನು ಒರಿಪೋಡು ಬಂದೆ ಅಪ್ಪೆ ಪಿಲಿ ಬಕ್ಕ ಮಂಡೆ ಪಿಲಿ ಅಪ್ಪೆ ಪಿಲಿ ಬಕ್ಕ ಮಂಡೆ ಪಿಲಿ ರಡ್ಡಿ ಮಂಡೆ ಪಿಲಿ ಒಂಜಿ ಅಪ್ಪೆ ಪಿಲಿ ಬಕ್ಕ ಮಂಡೆ ಪಿಲಿ ಕಾಣದಾರೆ ಸಂಪ್ರದಾಯನ ಒರಿಪೋಡು ಪಂಪಿನಿಗೆ ನಾನು ಎಕಡೋರ ಪಂಡೆಯಾನು ಮಂಡೆ ದೆತ್ತಿ ಸಾತಿಗೆ ಐಕ ಒಂಜಿ ಕುಂಟು ಪಾಡ್ದು ಅಲ್ಪ ಬರಿಟ್ಟು ದೀಪಿನ ಕಪ್ಪು ಪಿಲಿ ತೊಟ್ಟಿಗೆ ಈ ಮರಿ ಪಿಲಿ ಗೊಬ್ಬೊಂದುಂಡು ಕಿನ್ನಿ ಪಿಲಿ ಗೊಬ್ಬೊಂದುಂಡು ಅವೇನು ಅಪ್ಪೆ ಪಿಲಿ ದೂರೋಡು ತೂದು ಪಾರು ಬತ್ತದು ಅವೇನು ಕಪ್ಪು ಪಿಲಿನ ಗಿಡಪ್ಪನೊಂಜಿ ದೃಶ್ಯ ಎತ್ತಿಯನ್ನು ಗಮನಿಸಿದಾರದು ಗೊತ್ತುಜ್ಜಿ ದೆಪ್ಪಂಡ ಅವು ಒಂಜಿ ಆ ದೃಶ್ಯಾವಲ್ಲಿ ನಂಗೆ ಮನಸ್ಸು ಕರಗೊಂಡು ವಾ ಅಪ್ಪಲ್ಲ ಜೋಕ್ಲಿನ ಬುಡ್ದುಗೋರು ಪೂಜೆ ಪಂಪಿನಕ ಒಂಜಿ ಸಾಕ್ಷ್ಯ
ವೇದಿಕೆಯೇರಿದ 2 ನಿಮಿಷ ಮಾತ್ರ ಬಾಕಿ ಉಳಿದಿರುತ್ತದೆ. ಧ್ವನಿ ಮೀಡಿಯಾ, ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.